ಗೈಸ್ ದಾದ ವಿಷಯ ಪಂಡ ಯಾನಿ ದ ಗರ್ಲು ಕ್ರಿಯೇಟ್ಸ್ ಪನ್ಪನ ಇನ್ಸ್ಟಾಗ್ರಾಮ್ ಪೇಜ್ ಇರ್ದು ಕೆಲವೊಂಜಿ ಆಕ್ಸೆಸರೀಸ್ ಮಾತ ದೇತೊಂದೆ ಐನಿಕ್ಲೆಗಿ ನೀ ಅಂತೋಜವೆ ಮುಲ್ತುಲೆ ಕ್ಯೂಟ್ ಆಯ್ನ ಕ್ರಾಂಚಿಯಸ್ ಉಂಡು ರಡ್ ಐದ್ ಬೊಕ ರಿಂಗ್ ಐದ್ ಬೊಕ ಇಯರಿಂಗ್ಸ್ ದೇತೊಂದೆ ರಡ್ ಈ ಪೇಜ್ ನಿಕ್ಲೆಗ್ ಹ್ಯಾಂಡ್ ಕ್ರಾಫ್ಟೆಡ್ ಬೊಕ ಹ್ಯಾಂಡ್ ಪಿಕ್ಡ್ ಜ್ಯುವೆಲರಿ ಅವೈಲೇಬಲ್ ಉಂಡು. ಇನ್ನು ನಮ್ಮ ಉರ್ದನೆ ಪೇಜ್ ಏರೆಗ್ ಮಾತ ಇಂಚನೆ ಕ್ರಾಂಚಿಯಸ್ ಇಯರಿಂಗ್ಸ್ ಮಾತ ಬೋಡಾಂಡ ನಿಕ್ಲೆ ಅಲ್ಪ ಪೊದ್ದೆತೊಲ್ನೆವಿ ಯಾಂದೆ ತಂದು ನಂಚಿನ ಮಾತಾ ಪ್ರಾಡಕ್ಟ್ ಎಲ್ಲ ಮಸ್ತ್ ಎಡ್ಡು ನಿಂಗ್ ಮಸ್ತ್ ಇಷ್ಟ ಅಂಡ್ ಯಾನ್ ನಿಕ್ಲೆಗ್ ವೇರ್ ಮಂತ್ ತೂಪವೆ ಯಾನ್ ಹೂ ಮಾತ ದೆತ್ತೊಂದೆ ಪಂದ್ प्यार से जो भी दे दिया तेरे वास्ते है नीलम जैसा प्रेमिका ने प्यार से जो भी छू लिया तेरे वास्ते है सोने जैसा प्रेमिका को दिल से मानो प्यार को भी स्वर्ग जानो प्यार के